ಖುಷಿ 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 ಜೈದನಾ ಕಟ್ಟುಬಾರ್ದೇರಾ ಬರ್ಸ ಬರ್ಪುನ ನಿನ್ನ ಜನ ಬೈಚೇರು ನಮ್ಮ ಪೂರ ಲೆಕ್ಕಗೆ ಇಜ್ಜಿನೆತ್ತ. ಐ ಡೋಂಟ್ ಕೇರ್ ಫಾರ್ ಯು ಗೈಸ್, ಗೆಟ್ ಲಾಸ್ಟ್ ಎನ್ನ ಆರ್ ಬೋರ್ಡಿಂಗ್ ಆಯ್ ಬತ್ತನೆ ಖುಷಿ ಆಪು ನಿಕುಲ್ ದೋಯ್ಕ್ ಕಜಿಪುಗ ಆಯ್ಲ ಎಲ್ಲ ಅಂಡ ಟೂ ವೀಲರ್ ತಿರ್ಗರೆ ಪೋಪ ಕಾರಿಡು ಟಾಟಾ ಕೊನ ಪೇರು ನಿಕುಲ್ ದಾಯ್ ಕಜಿಪುಗ ಪೊಲೆ ನಿಕುಲ್ ಇನಿ ಬುಡ್ರೆ ಇಚ್ಚಿ ಪಾಪ ಬರ್ಸ ಬರೋದುಂಟು. ಯಾ ಐ ನೋ ಗೊತ್ತುಂಟು ಅಂದ ಈಗ ಬುತ್ತಿರ್ತು ಕಾರ್ಪೆಟ್ ಜೊತೆ ಜೊತೆ ಬೋರ್ ಅಣ್ಣ ಈಗ ಮಿತ್ತು ಚಳಿಕ್ ಜೈತಿ ಇತ್ತೆ ಪುಚ್ಚ ಇಜ್ಜತ ಬಾಲೆ ಕಾರ್ಪೆಟ್ చెప్పు ಖುಷಿ ಆರ್ ಬತ್ತೆರ ಅಂದ್ ಎಕ್ಕಲ್ನು ತೂಲ ಆಯ್ತ ಇಡೀ ದಿನ ಆಯ್ತ ಕೆಬಿಲ ಕಣ್ಣಲ ಅರೆನೇ ಕಾಪುನು ಬತ್ತೆರ ಮೇರು ಇಜ್ಜತ ಉಂದಾಯ್ ಬೊಕ್ಕಲ ಕುಂತೀನಿ ಏರ್ ಬತ್ತೇರು ಇಜ್ಜಪ್ಪ ಚಾನ್ಸೇ ಇಜ್ಜಿ ಮಿನಿ ಆರಿತ ಬತ್ತೆರಡ ನೀ ಕೊಂಜಿ ಅವಾರ್ಡ್ ಕೊರ್ಪೆರ ನಿಂತು ದೂರ ಅರ್ದೆ ಗೆಸ್ ಮಲ್ತುಂಡಾರೇನು ಬರ್ಪುನ ಗೊತ್ತಾಡು ಒಂದು ಇಜ್ಜಿ ಆಫೀಸರ್ದು ಆರು ಗಾಡಿ ಮೂವ್ ಮಂತಿನ ಐಕ್ ಫೀಲ್ ಆಪುನ ಓ ಮೈ ಗಾಡ್ ತನಿಷ್ ಬಾಕಿಲ್ ಪಾಡ್ಗ ಪೋಯಿ ಆಂಟಿ ನಡೆ ನಮ್ಮ ಇನಿ ದೂರಲ್ಲ ಪೋಯ್ ಖುಷಿ ಎಂಕಲ್ನ ಸಂಡೆ ವೇಸ್ಟ್ ಆಂಡು ವೇಸ್ಟ್ ಕೇ ಆಂಡು ಬಾಲೆ ಐ ಯು ಸೀರಿಯಸ್ ಡೂಡ್ ಗುಡ್ ಮಾರ್ನಿಂಗ್. ಸೋಮವಾರದ ಇನಿ ಬ್ರೇಕ್ಫಾಸ್ಟ್ ಇಡ್ಲಿ ಅವೆ ಇನ್ನು ಶಾಲೆಗೆ ರಜಾ ಕೊಡ್ತೇರು 7:15 ಆನಾಗ ಒಂಜಿ ಮೆಸೇಜ್ ಇಂಕ್ ತೂಯನ ಮೊಬೈಲ್ ಇತ್ತು ತೂನಾಗ ಹಾಲಿಡೇ ಡಿಕ್ಲೇರ್ಡ್ ಇತ್ತು ಬರ್ಸದ ಕಾರಣ ಕತ್ತಲೆ ಉಂಡು ಫುಲ್ ಮುಗಾಲು ಬರ್ಸ ಬರೋಂದ್ಲ ಉಂಡು ನಿಕು ತೂಯರ್ ಆಲ್ರೆಡಿ ಅಲ್ಲಿ ಲೈಟ್ ಪಾಡ್ದೆ ಕಾಣಿ ಕಾಡೇನೆ ಅಂಚ ಕೋಡೆ ಆಕ್ಚುಲಿ ಬೈಯಾನಾಗ ಪಂಡೇರಿ ಮೋಸ್ಟ್ಲಿ ಎಲ್ಲೇ ಮಿನಿ ರಜಾ ಒಪ್ಪು ನನ್ನ ಪಿರ ಬರ್ಸಗಿ ಜೋಗ ಬರ್ಸಗಿ 2-3 ದಿನ ಅಂದು ಯಾನು ಉಪ್ಪಂದು ಒಂದು ಎಣ್ಣಿಯೇ ಬಟ್ ರಜಾ ಒಂದೊಂದು ಟೆಸ್ಟ್ ಉಂಡತೆ ಮುಗ್ಯರೇನೇಜಿ ನೆವರ್ ಎಂಡಿಂಗ್ ಒಂದು ಕೊಡೆಡಿ ಸೋಷಲ್ ಓದುದ ಇನಿ ಸೋಷಲ್ ಟೆಸ್ಟ್ ಅಂದು ಸೋಷಲ್ ಟೆಸ್ಟ್ ಬರೇರೇನೆ ಆಯ್ಜಿ ಇನ್ನಿತ್ತೆ ಫುಲ್ ಸಾಂಸ್ಕ್ರಿಟ್ ಓದೋಡು ಸಾಂಸ್ಕ್ರಿಟ್ ಎಕ್ಸಾಮ್ ಅಂದು ಅಂಚ ಓದುನು ದೀಪುನು ಮುಗ್ಯರೇನೇಜಿ ನೆವರ್ ಎಂಡಿಂಗ್. ಸೊ ಬೇತದಾಲೇಜಿ ಯಾನಿಂದ ಸ್ಟಾರ್ಟ್ ಮಾಡ್ಕೊಂಡು ನಾನು ಏನ ಬೇಲೆ ಮಾತು ಕ್ವಿಕ್ ಆಗಿ ಮಲ್ಪೆ. ಓಕೆ ಫ್ರೀಝರ್ ಎಟ್ಟಿ ಇತ್ತಡು ಯಾನಿತ್ತೆ ನೀರಿಟ್ಟು ಪಾಡ್ದೀತೆ ಐಸ್ ಮಾತ ಬುಡಿ ಬೊಕ್ಕ ನೆತ್ತ ಚೋಲಿ ಮಾತ ದೆತ್ತದು ತೆಕ್ಕದು ದದಾಂಡಲು ಒಂಜಿ ಸಿಂಪಲ್ ಆ್ಯಂಡ್ ಟೇಸ್ಟಿ ಆದ ಎಟ್ಟಿದ ರೆಸಿಪಿ. ಮಸ್ತ್ ಜೋರ್ದ ಬರ್ಸಾತ್ ಮುಖಲೆ ತೋಜು ತೂಲೆಗೆ ದಪ್ಪ ಪಂಚ್ ಇದಾಗೆ ತಿನ್ನೊಂದಿಲ್ಲ ಎನ್ನ ಲೆಕ್ಕ ಪನ್ ಉಂದ್ಯಾನ ಏಪಲ ಬೋರ್ ಆನಾಗ ಹಲ್ದಿರಾಮ್ಸ್ ದೊಕ್ಕಲ್ನ ಮೂಂಗ್ ದಾಲ್ ತಿನ್ಪ್ಯಾವೆ ಈ ಬೆಟ್ಟಾಯ್ತ ಫ್ಯಾನ್ ಆತೀನಿ ಆಲ ಪತ್ತೊಂದು ಬೈದೆ ಓಣು ನಿನ್ನ ಪ್ಯಾಕೆಟ್ ಅಲ್ಲ ತುಲ ಆಲ ಕನಕದ್ದು ದಿಸ್ ಇಸ್ ನಾಟ್ ಕಂಪನಿ ನಿನ್ನ ಮಂಡೆ ನಿನ್ನ ಆಯ್ದಾದ ಗೊತ್ತುಂಡೆ ಯಾನ್ ಒಂಜೊಂಜೆ ಕಾಳು ತಿನ್ಪುನ ಒಪ್ಪು ನೀ ತೆಲ್ಯ ಸತ್ಯ ತುಳು ಈ ತೆಲ್ಯ ಒಪ್ಪುನು ಶೋದೆಮ್ ಆತೆ ಯಾನವು ವಾಲ್ಯೂಮ್ ಕಡಿಮೆ ಕೊರುತ್ತಾರೆ ಯಾನವು ಒಂಜೊಂಜೆ ತಿನ್ಪು ನಾವೆ ಪಂಡ ಎಂಕೊಂಚಿ ದಾದನ ಟೈಮ್ ಪಾಸ್ ಆವಡು ಅಕ್ಕಿ ಒಂದು ಉಪ್ಪಡು ಮಸ್ತ್ ತಿನ್ನರೆಲ್ಲ ಆಪುಜಿ ಆಯ್ಕೆ ಒಂಜೊಂಜೆ ತಿನ್ಪುನು ಹೆಂಗ್ ಚೂರೇ ತಿನ್ನರೆ ಹೆಂಗ್ ಮಸ್ತ್ ಇಷ್ಟ ಆಯ್ಲ ತುಲ ಸೇಮ್ ತಿನ್ಪುನು ಏ ಬೇಲೆ ಇಜ್ಜಿ ನಿಕ್ ಸತ್ಯ ಅಂದು ಅತ್ತ ಶಾಲೆಗ್ ರಜೆ ಪನ ವಾಲ್ಯೂಮ್ ಕಡಿಮೆ ಕೊರು ಐ ಹೇಟ್ ಯು ಮ್ಯಾನ್ ಶಾಲೆಗ್ ರಜೆ ವಾಲ್ಯೂಮ್ ಕಡಿಮೆ ಕೊರು ಬೇವ್ರ పోయి వార మండే బొక్క ట్యూస్డే దాదాదిత్తిన పండ రజ ఇత్తుడు సోషల్ బొక్క సాంస్క్రిట్ ఎగ్జామ్ క్యాన్సిల్ ఆదిత్తుడు పీరా ఉందువే మండే ట్యూస్డే సోషల్ బొక్క సాంస్క్రిట్ టెస్ట్ క్యాన్సిల్ ఆడు 2 ಸಲ ಅತ ಬಲೆ ನೀ ಖುಷಿ ಇಜ್ಜಾ
ಆಯೆ ಮೂಂಗ್ ದಾಲ್ ತಿಂಪುನೆಟ್ಟೆ ಬಿಸಿ ಉಲ್ಲೆ ಯಾನ್ಲ ತೊಚ್ಪಿ ಎನ್ನ ಮುಸುಂಟ್ಲ ಬರಡ್ ಒಂಚೂರು ಖಾಲಿ ನೀನಂದ ಅದ ತೊಚ್ಪಾವನು ಅಲ್ಲೇ ಯಾನ್ಲ ಬತ್ತೆ ಬಟ್ ಪ್ರೇಜನನೇ ಇಜ್ಜಿ ಸತ್ಯ ಪನ್ಪೆ ಎನ್ನ ಒಂಜಿ ಲೆನ್ಸ್ ಕರೆಕ್ಟ್ ಆದ ಸ್ಕ್ರೀನ್ ಗಾರ್ಡ್ ಎನ್ನ ಲೆನ್ಸ್ ದ ಮಿತ್ತೆ ಒಂಜಿ ಕ್ರ್ಯಾಕ್ ಬೂರ್ದು ಈತು ಸಲ ಪಿದಾಯ್ ಪೋಪೆ ಎಂಕೊಂಜಿ ನೆನಪಾವರನೇ ಇಜ್ಜಿ ಸ್ಕ್ರೀನ್ ಗಾರ್ಡ್ ಪರಾತಿನ ಒಯ್ತು ದಕ್ಕದ ಪೊಸಾಕ್ ಪಾಡಾವಡು ಒಂದು ಎಕ್ಸಾಮ್ ಪೂರ ಕ್ಯಾನ್ಸಲ್ ಆತುಂಡು ಪಿರ 2 ಸಬ್ಜೆಕ್ಟ್ ಕ್ಯಾನ್ಸಲ್ ಆಂಡ್ ಯಾನ್ ಕೋಡೆ ಪಂದಿತ್ತೆ ಇನ್ ಕೇಸ್ ಟ್ಯೂಸ್ಡೇ ಮಿನಿ ರಜೆ ಕೊರೋಣ ಬಾಲೆ 2 ಸಬ್ಜೆಕ್ಟ್ಲ ಒಟ್ಟುಗೆ ನಿಕ್ ಕೊರ್ಪೇರು ಎಕ್ಸಾಮ್ ಅಂದ್ ಯಾನ್ ಪಂದ್ಯಾಲೆಕ್ಕನೆ ಆಂಡತ ಎಲ್ಲೇ ರಜೆ ಗೌರ್ಮೆಂಟ್ ಹಾಲಿಡೇ ಸೊ ಮೆಸೇಜ್ ಬತ್ತಿನ ಶಾಲೆ ಹಿಡ್ದು ಜೋಕುಲೆ ರಜೆ ಸರಿ ಓದುಲೆ 2 ಸಬ್ಜೆಕ್ಟ್ಲ ಒಂಜೇ ದಿನ ಬಂಪರ್ ಆಫರ್ ಅಕ್ಕಲಿಗೆ ಮಳ್ಳೆಜಿ ಓದುದಾತ ಮೆ ತೂಲಗೆ ಶೋಕ ಆಪುನತ ಒಂಜೊಂಜೆ ತಿನ್ನರೆ ಟೈಮ್ ಪಾಸ್ ಆಪುನತ ಎನ್ನ ಐಡಿಯಾ ಇಡ್ಡ ಎಡ್ಡೆ ಉಂಡತ ನಮ್ಮ ಆ್ಯಕ್ಚುಲಿ ಸೇಮ್ ಡೇಟ್ ಇಜ್ಜ ಒಂದು ನೆಕ್ಸ್ಟ್ ಡೇ ಟ್ಯೂಸ್ಡೇ ಬಯ್ಯ 7 o'clock ಆತುಂಡಿತ್ತೆ ಅಂಚ ಕೋಡೆ ಕಂಟಿನ್ಯೂ ಮಲ್ತಿಜ್ಜಿ ನಾನು ವೀಡಿಯೋ ದಾಯ ಗೊತ್ತುಂಡೆ ಹೆಡ್ಡೇಕ್ ಇತ್ತು ನಂಗೆ ಮಧ್ಯಾಹ್ನ ದಿಂಚನೆ ತರೆಬೇನೆ ಒಂಚೂರು ಇತ್ತು ನಾನು ಆಯ್ನಾತ ಒಂಚೂರು ನೂಕೆ ಯಾನ್ ಕ್ಲಿಯರ್ ತೋಜೊಂದಿಜ್ಜಿ ಏರೆಗ್ಲ ಮೂಲಾಂಡಲ ತೋಜುವೇನಾ ಮೂಲಾಂಡಲ ಓಕೆ ತರೆಬೇನೆ ಇತ್ತು ನಾವೇ ಆಯ್ನಾತ್ ಅವಾಯ್ಡ್ ಮಲ್ತೆ ಯಾನು ಮಾತ್ರೆನೇ ದೆತೊನಾರೆ ಬಲ್ಲಿ ಅಂದು ಬಟ್ 9:30ಗೆ ಪೋಜೆತ್ತೆ 10:30 ಆನಾಗ ಕಂಟ್ರೋಲ್ ಮಲ್ಪರೇನೆ ಆಯ್ಜಿ 10:30ಗೆ ಲಕ್ಕದು ಮಾತ್ರೆ ದೆತೊಂದು ಬೊಕ್ಕ ಜೆತ್ತೀನಿ ಕಾಂಡೆ ಲಕ್ಕನಾಗ ಫುಲ್ ಏನ ಮಂಡೆ ಪೂರ ತರೆ ಬೇನೆ ಪೂರ ಪೋದು ಫ್ರೆಶ್ ಆದ ಲಕ್ಕಿನಿ ಯಾನು ಇಂಚ ವಾರಾಗ ಒಂಜಿ 2 ಸಲ ಆಪುಂಡೆ ಏತು ಮಾತ್ರೆ ದೆತ್ತೊನೊಂಜಿ ಪಂಡಲ ಮಾತ್ರೆ ದೆತ್ತೋನೊಡೆ ಆಪುಂಡು ಅಟ್ ದ ಎಂಡ್ ಒಂದು ಎಂಡ್ ಆಫ್ ದ ಡೇ ಅಂತ ದೆತ್ತೊನೊಡೆ ಆಪುಂಡು ಅವು ವಾರಾಗ 2 ಸಲ ಅಥವಾ ಈ ವಾರ ಇಜ್ಜಪ್ಪ ಅಂದ್ ಎನ್ನು ತರೆಬೇನೆ ಇಜ್ಜಪ್ಪ ಈ ವಾರ ಒಂಜಿ ಮಾತ್ರೆ ಹಿಡ್ದೆಂಕ್ ಮುಕ್ತಿ ತಿಕ್ಕಣ ಅಂದ್ ಎನ್ನೆನಾಗ ಒಂಜಿ ಬತ್ತು ವಿಸಿಟ್ ಕೊರ್ದು ಪೋಪುನು ಒಂಜಿ ಸಲ ಅಂಡಲ್ಲ ನಾನು ಉಲ್ಲೆ ಮರಪೊಚ್ಚು ನಾನು ಒಂದು ತರೆಬೇನೆ ಅಂಚ ದಾಲೆ ಮಲ್ಪರೆ ಆಪುಜಿ ಒಂದು ಎನ್ನ ಸಮಸ್ಯೆ ಅಂಚ ಕೂಡ ಆ್ಯನ್ ವೀಡಿಯೋ ಕಂಟಿನ್ಯೂ ಮಲ್ಪರೆ ಆಯ್ಜ ಎಗೋಸ್ಕರ ಒಂಜಿ ಪನಾರೆ ಇತ್ತು ನೆಂಕ್ ದಾಯ ಕಂಟಿನ್ಯೂ ಮಲ್ತಿಜಿ ಅಂದ್ ಯಾಕಿತ್ ಮಾತ ಪಂಡೆ ಆನ್ ಸೊ ಐತೆ ಟ್ಯೂಸ್ಡೇ ಬಯ್ಯ ಅನ್ನಾಗ ತರೆಗೆ ಪೂರ ಎಣ್ಣೆ ಪಾಡ್ದು ಮೀದು ಫ್ರೆಶ್ ಬತ್ತೀನಿ ಸತ್ಯ ಪನ್ಪೆ ಒಂದೊಂಜಿ ಲೈನ್ ಸ್ಕ್ರೀನ್ ಗಾರ್ಡ್ದ ಮಸ್ತ್ ಪ್ರಾಬ್ಲಮ್ ಕೊರೋದುಂಡು ಕ್ಲಾರಿಟಿನೇ ಇಜ್ಜಿ ಒಂಜಿ ಥರ ತೋಜೊಂದುಂಡು ಓಕೆ ಬೊಕ್ಕ ದಾಲೇಜ್ ಬೊಕ್ಕ ಕಂಟಿನ್ಯೂ ಮಲ್ಪುಗ ಇನ್ನು ಈ ರಾತ್ರಿ ದಾದ ಬಾಲೆ ತಿನ್ಪು ನೆಂಕುಲು ದೋಸ್ತಿ ಪಂದಾತನ್ ಮ್ಯಾಗನ್ ಯಾನ್ ಬಿಟ್ಟು ತಿನ್ಬಾರ್ದು ಮಗ ಹಿಂಗ್ ಗೊತ್ತಿದ್ವಿ ತೂಲೆ ತೂಲೆ ಬೇ ಮ್ಯಾಟ್ ಉಲಾಯ್ ಪಾಡು ಪಂಡಿನಿ ಮ್ಯಾಟ್ ಉಲಾಯ್ ಪಾಡು ಪಂಡ ಕಾರಡು ಹೋಯ್ತೊಂದುಲ್ಲೆ ಅವೆ ದಾಯ್ ಪಂಡ ಮ್ಯಾಟ್ ಮುಟ್ಟುಂಡ ಕೈ ದೆಕ್ಕೊಡಾಪುನ ಒಂದು ಈತೊಂಜು ದಾಸಿನ ನಿನ್ನಂಚಿನ ಏರ್ಲ ಇಚ್ಚೇರಿ ಪ್ರಪಂಚಡು ಖುಷಿನ್ ಬುಡಿಯೇನು ತನಿಷ್ ಪ್ಲೀಸ್ ತನಿಷ್ ಟಿವಿದ ವಾಲ್ಯೂಮ್ ಕಡಿಮೆ ಕೊರು ಒಂದೇನು ಬುಡು ಖುಷಿನ್ ಬುಡು ಬಾಲೆ ಪಂಡಿ ಏ ಪಕ್ಕಂಕಲ್ ಒಂದು ಬಲೆ ಏರ್ ತೂಲೆಗೆ ಶುಕಾಕ್ಕ ಬಲೆ ಶುಕಾಕ್ಕ ಬಲೆ ಕಾಲುಡುಲ್ಲೇರು ಶುಕಾಕ್ಕ ಕಾಲುಡುಲ್ಲೇರು ಬಲೆ ಲಾಗಿಜೀರ್ ಬಲೆ ಖುಷಿ ಲಾಗೆಚ್ಚಿ ನೋ ಗುಡ್ ಗರ್ಲ್ ಎಂಚೊಲ್ಲರ್ಕೆನ್ಲೆ ಅರೆ ಕರ್ದಿಂಚಿಕ್ಕೆ ಏನೊಂದಿತ್ತೇರಿ ರೇನು ಕೆ ಪಾತಿರ್ಲೆ ವಾಲ್ಯೂಮ್ ಆಯ್ಶುಕ ಪಲ್ಲೆ ಹುಷಾರಿಲ್ಲೆಗೆ ಕೇನು ಜಾರ್ ಪಾತಿರ್ನೇರೆಗೆ ಆರಿಜ್ಜರು ಯಾನ್ ವಿಡಿಯೋ ಮಲ್ಪುನು ಬಕ್ರ ಆಯ್ಶುಕ ಎಂಚೊಲ್ಲಗೆ ಓಕೆ ಯಾನ್ ಇನ್ನು ಆ್ಯಕ್ಚುಲಿ ಸ್ಯಾಡ್ ಡೇ ಎಂಕ್ ದಾಯ ಗೊತ್ತುಂಡೆ ಇನ್ನು ಈ ಕಾಂಡೇಡ್ ತಿಂಚಿ ಯಾನು ಕೇನೊಂದುಲ್ಲೆ ಒಂದು ಸುದ್ದಿ ದಾದ ಪಂಡ ಒಂಜಿ ಉಡುಪಿಡ್ ಒಂಜಿ ಬಾಂಬ್ಗೆ ಸಾರಿ ದಾದ ಪನೊಂದುಲ್ಲೆ ಏಸಿಡ್ ದಾಯ್ನ ಒಂಜಿ ಅವಘಡ ನಿಂಕಲೆ ಗೊತ್ತುಂಡತೆ ಯಾನ್ ಅಂಚಿನ ಪೂರ ವಿಷಯಲು ಎಂಕ್ ಇಂಚ ಫೇಸ್ಬುಕ್ ಕೂಡ ಇಟ್ಟು ನೆಟ್ಟು ಬರೋಂದಿತ್ತನೆ ನಾವೇನು ಸ್ವೈಪ್ ಮಲ್ತೊಂದಿತ್ತೆ ದಾಯ್ ಪಂಡ ಎಂಕ್ ತೂವರೆ ಇಷ್ಟ ಆಪುಜಿ ಅವು ಬೇಜಾರ್ದ ವಿಷಯ ಪೂರ ಯಾನ್ ಮಸ್ತ್ ತೂಪುಜಿ ಆಯ್ನಾತ್ ಅವಾಯ್ಡ್ ಮಲ್ಫೆ ಎಂಕ್ ಅವು ಫುಲ್ ತಾರೆ ಪೂರ ಹಾಳಾಪುಣವು ತೂನಗ ಓದುನಗ ಕೇನಾಗ ಮಾತ್ರ ಅಂದ್ ಯಾನ್ ಅವೇನು ಮಸ್ತ್ ಅವಾಯ್ಡ್ ಮಲ್ತೊಂದಿತ್ತೆ ಬಟ್ ಇನಿ ಎಂಕ್ ಎಂಚನಾಗ ಗೊತ್ತಾಂಡು ಇಂಚ ಪಂಡ ಅವು ತೀರ್ಪೋಯ್ನಿ ಏರು ಅಂದ್
ಬೊಕ ಏನು ಜೀವಿತನ ಸ್ಟೇಟಸ್ ಇಡ್ಲ ಇತ್ತುಂಡು ಇಂಚ ಅಂದು ಅರೆಡಲ ಕೇಂಡೆ ಯಾನು ಮೇರೆಗ್ ದಾದ ಆಯ್ನಿ ದಾರ್ ಸ್ಟೇಟಸ್ ಪಾಡ್ದಿತ್ತೇರ ಇತ್ತ ಅರ್ನ ಒಂದೆತ್ತ ಬಗ್ಗೆ ಅಂಚ ಯಾನು ಬೊಕ್ಕ ಅವು ಇನ್ಸಿಡೆಂಟ್ ಕಡಪಾಯರು ಉಡುಪಿಡ ಆಯ್ನ ಒಂದು ಏಸಿದ ಅವಗಡೋರ್ದು ಆತಿನ ಅಂಚಿನ ಐಟ್ ಮೇರಿತ್ತಿರಂದು ಹಿಂಗೆ ಗೊತ್ತೇ ಇಜ್ಜಿ ನಾವು ಇನ್ಸಿಡೆಂಟ್ ಕೆಬಿ ಕೊಡ್ತೆ ಪಣ ಇಂಚ ಲೈಟ್ ಅದೇರ ಪನ್ಪುನಕ್ಕೆಂದೆ ಬಟ್ ಹಿಂಗೆ ನಾನು ಜಾಸ್ತಿ ಆಯ್ಕೆ ಇಂಟ್ರೆಸ್ಟ್ ಕೊಜ್ಜಿದ ಆಯ್ಪಂಡ ಒಂಜಿ ಸ್ಯಾಡ್ ಇನ್ಸಿಡೆಂಟ್ ಹಿಂಗೆ ಕೇನಾರ ಇಜ್ಜಿ ಅಂದು ಅಂಚ ಇತ್ತೆ ಬೈಯೋಡ್ ಗೊತ್ತಾದ ಹಿಂಗೆ ಮಸ್ತ್ ಶಾಕ್ ಆಂಡ್ ಆರ್ನ ರೀಲ್ಸ್ ಮಾತ ತೂವೊಂದಿತ್ತೆ ಫಾಲೋ ಮಲ್ತಿದ್ದು ಜಿ ಆನಾರೇನು ಬಟ್ ಅವು ಬರೋಂದಿತ್ತು ನಿಂಗೆ ಸಜೆಸ್ಟ್ ಆವೊಂದಿತ್ತು ಇನ್ಸ್ಟಾಗ್ರಾಮಡು ಆರ್ನ ರೀಲ್ಸ್ ಮಾತ ಆಲ್ಮೋಸ್ಟ್ ತೂತೆ ಯಾನು ಇನಿ ಕಾಡೆಲ್ಲ ತೂತೆ ಒಂಜಿ ರೀಲ್ಸ್ ಐಟ್ ಕಮೆಂಟ್ಸ್ ಓದುನಾಗ ಬೇಗ ಹುಷಾರಾಲೆ ಅಂಚ ಮಾತ ಇತ್ತನು ಯಾನೇನಿದು ಅದನ್ನ ಫೀವರ್ ಬೈದಣೈತೆ ಡೆಂಗ್ಯೂ ಮಾತ ಉಂಡತ್ತೆ ಹೌದು ಅದನ್ನ ಬೈದನ್ ತೋಜೋಡು ಅಂದು ಅವೇನು ನಾನು ಅಡೆಗೆ ಬುಡಿಯೈತೆ ಜಾಸ್ತಿ ದಾಲ ಟೆನ್ಷನ್ ಮಲ್ತೊಂಜಿ ಬಟ್ ಮಧ್ಯಾಹ್ನ ನನಗೆ ಹಿಂಗೆ ಗೊತ್ತಾಂಡು ಮಧ್ಯಾಹ್ನ ಆಯ್ತು ಸಾರಿ ಬಯ್ಯಾನಾಗ ಅಂದು ಬಯ್ಯಾನಾಗ ಹಿಂಗೆ ಗೊತ್ತಾಂಡು ಅಂಚ ಒಂದೊಂಜಿ ಸ್ಯಾಡ್ ಇನ್ ನ್ಯೂಸ್ ಹೆಂಗೆ ತುಲೆ ನಮ್ಮ ಪನ್ಪುನತೆ ಏಪ ಏರೆಗ್ ದಾದ ಆಪುಣನ್ ಪನರನೇ ಸಾಧ್ಯ ಇಜ್ಜಿ ಆರೋಗ್ಯ ಹಾಳದ ಸೈಪುನೆಕ್ಲ ಸಡನ್ ಡೆತ್ ಆಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಆರೋಗ್ಯ ಹಾಳಾಂಡ ಒಂಜಿ ಗೊತ್ತಾಪುಂಡು ನಮ್ಮ ಕೇಪನ ಒಂಜಿ ದಿನ ದಾದನ ಆಪುಣಂದು ಅವಲ ಒಂಜಿ ಒಂದು ಡೈಜೆಸ್ಟ್ ಮಲ್ಪರೆ ಆವಂದಿನ ವಿಷಯ ಇನಿ ಸೈಪರ ಎಲ್ಲೆ ಸೈಪೆರ ಅಥವಾ ನಮಕ್ಕೆ ಹಣ ಇನಿ ಸೈಪನ ಎಲ್ಲೆ ಸೈಪನ ಆ ಟೆನ್ಷನ್ ಸಡನ್ ಆದ ಸೈಂಡ್ ಒಂಜಿ ಶಾಕ್ ಉಂಡತ್ತೆ ಅಕಲ್ನ ಜೋಕಲ್ನ ಎನ್ನನಾಗ ಒಂಜಿ ಥರ ಸತ್ಯ ಬಂಜಿ ಪುತ್ತುಂಡು ಎಂಕ್ ಜೋಕುಲು ಅವು ಇಂಚ ಒಪ್ಪೇರ ಶಾಕ್ನ ಇಂಚ ದಿತ್ತುನ್ವೇರ ಅಂದೇ ಅರ್ಥ ಆಪುಜಿ ಓಕೆ ಎನಿವೇಸ್ ಒಂದು ಎಂಕ್ ಇನಿ ಮಸ್ತ್ ಬೇಜಾರು ಕೊರ್ನಿ ಅಂಚಿನ ವಿಷಯ ನಿಕುಲಾರ್ನ ರೀಲ್ಸ್ ತೊಗೊಂಡಿತ್ತರ ಪನ್ಲೆ ಎಡೆಡೆ ರೀಲ್ಸ್ ಮಲ್ತೊಂದಿತ್ತೇರಿ ಇನ್ಫಾರ್ಮೇಟಿವ್ ಆದಿತ್ತು ಮಸ್ತ್ ಎಡೆಡೆ ವಿಷಯ ಪನೊಂದಿತ್ತೇರಿ ದಾದ ಮಲ್ಪ ಆಯಸ್ಸು ಮುಗ್ಗಿಂಡ ಉಂಡತೆ ಹೆಂಚಾಂಡಲ ಆ ಜೀವ ಪೋಪುಣ ಇಕೊಂಜಿ ಕಾರಣ ದಾದಾಂಡಲ ನಾಡೊಂದಾಂಡಲ ಬರ್ಪುಂಡು ನಮ್ಮನ ಮುಗಿಬೊಕ್ಕ ಆತೆ ಓಕೆ ಯಾನು ಪಿರ ಎಲ್ಲೆ ನನ್ನ ಫ್ರೆಶ್ ಆಯ್ನ ವೀಡಿಯೋ ಸ್ಟಾರ್ಟ್ ಮನ್ಫೆ ಸದ್ಯಕ್ಕೆ ಇನ್ನಿತ ವೀಡಿಯೋ ಐತೆ ನನ್ನ ಐತೆ ರಾತ್ರಿದ ದಾದ ಮಾತ ಕತೆ ತೂವೋಡು ದೋಸೆದ ಬಂದ ನಾನೊಂದು ಚೂರು ವರಿದ್ದೀನಿ ಮೋಸ್ಟ್ಲಿ ಆ ದೋಸೆನೇ ತಿನ್ಬೆ ತನಿಷಿಗೆ ವನಸ್ ಪಾಡ್ಬೆ ಆ ಮ್ಯಾಗಿಗೆ ಏನೊಂದುಲ್ಲೆ ತುಕ್ಕ ಒಂಚೂರು ಮ್ಯಾಗಿ ಕೊರ್ದು ಬೊಕ್ಕ ವನಸ್ ಪಾಡ್ಬೆ ಟಿ ವಿದ ವಾಲ್ಯೂಮ್ ತುಲೆ ನಿಕಲೆ ಗಿಡೆ ಮುಟ್ಟಕ್ಕೇನು ಆಯ್ನ ಇಂಚೆನೇ ಆಯಿಲ್ಲ ಇಡೀ ದಿನ ಓಕೆ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ ವೀಡಿಯೋ ಬಿರದಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪುಸ್ತಕ ಆಯ್ನ ವೀಡಿಯೋಡು ವೀಡಿಯೋ ಇಷ್ಟನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ ಟೇಕ್ ಕೇರ ಬಾಯ್